ಇಂದು ಏತು ಬರ್ತುಗು ಸುರುವಾನ್ ಪುನಿ ಅಂತಿದ್ದು. ದಾದಾಂಡು? ಎಂಗ್ಲು ಬತ್ತು ಕೊಡ್ತೀಯ ತಾಂಡಿಯ? ಆಂಡಿ, ನಿಕ್ಲೆ ಅವಸರ ತಾನೆ. ನಿಕುಲು ಜೆಪ್ಪುಜಾರ ಇಲ್ಲ ಸರಿ. ಓ. ನಿಕುಲು ಇಲ್ಲ ಸರಿ ಜೆಪ್ಪುಜಾರ ಕಾಂಡ ಪುಲ್ಯ ಕಾಂಡ ಮೂಲೆ ಬತ್ತು ಉಂಟು ಮಾರ ಮಾತ. ಜೆಪ್ಪು ಜ ಮೂಲೆ ಜೆಪ್ಪು ಗಂದು ಬೈದಿಂದಾನೆ ಪಜಾವಡೋಣ. ಅಂಚತ್ತಿ ಆ ಜನ ಬಣ್ಣಗಣಿ ಪತ್ತ. ಇರ್ದಾದನಂದೆ ಎಂಕ್ಲೆ ಗಾರಿ ಕೊರ್ಲಿ ಬೇಗ. ಏರಿ ಅನ್ನೆ, ನಿನ್ನ ಮಗನ ಪ್ರಾಯ ಅಂದಿಯ ಮೂಲ ಅನ್ನೆ ಅನ್ಪಿ ನಿನ್ನ ಅಮ್ಮೆಂದೆ ಒಂತೊಲೆತ. ಆಲ್ ಅಂಚೆನೆ ಅಂದೆ, ಯಾನ್ ಸುರುಕು ಅತ್ತಿನ ಎಂಕಾರಿ ಕೊರ್ಲೆ. ಇರು ಶುರುವಾತಿನ. ಅಂದೆನ. ಎಂಚಿನ ಅವಸ್ಥೆ ಮಾರೆ. ಪತ್ತು ಒಂದು ದಿನ ಪೊರ್ಲುದುಲ್ಲೆ, ರಡ್ಡು ಜನ ಇಂಚಿ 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 ಲೈನ್ ಅದ. ಓಯ್, ಅವು ಮತ್ತೆ ನಿಕ್ ಬೊಚ್ಚಿ, ನಿಕ್ಕೆ ವಾಪಸ್ಸೆಲ್ಲ ಪಾತೆಲ್ಲ ಬೊಚ್ಚಿ. ನಿನ್ನ ಅಮ್ಮೆ ಏತು ಹೊರ್ತು ಬರ್ಪೆ? ಏರಮ್ಮಿ? ನಿನ್ನ ಆಯಿ ಸ್ಟೋರ್ they. ಅವು ಸ್ಟೋರ್ದ ಧನ್ಯತೆ. ಧನ್ಯನ. ಆರು ಬರ್ಪೇರು, ಆರು ಬಣ್ಣ ಪತ್ತಂಟೆ ಆಪುಂಡು. ಆ ಜನ ಮೋನೆ ಬಾಪ ಒಂದು ಬರ್ಪುನ ಪೊರ್ಲು ಪೊರ್ಲು ನನ್ನ ತೂರು ನನ್ನ ಏತಂಟೆ ಬರ್ಪುನುಂದು. ಆ ಜನ ಪುಲ್ಯಲ ಆಪುಜಿ ಮಾರೆ, ಹೆಚ್ಚಿನ ಅವಸ್ಥೆ. ಇಲ್ಲ ಕೇಳ್ಪಾರ್ದು, ಈ ನಡುಟು ಒಂದು ನಿಂತಿರೆ ಪುಂಜೊಲಿಲ್ಲ ನಿಕ್ಕೆ ದಾದೆ ಇನ್ನು ದಾದೆ ಏ, ಉಷ್ಣತೆ ಮತ್ತೆ ಕರಕದೆ. ಅಂಟತ್ತಿ. ಪೋಯ್ ಅಂಚೆ ಲಕ್ಕೆ ಅಲ್ಪಾರ್ದು ಗೊಂಡು ಬೈತೆ ಅಂಚೆ ಬಾ. ಆಯನ್ ಲಕ್ಕ ಬಂಡ ಅರಿ ತುಕ್ಕುದೂರು. ಎಂಚಿನ ಅವಸ್ಥೆ. ಆಯ್ ಕಡಿಮೆ ತೂಕುದೂರು. ಆಯ್ ಮೂಲ ದಾದ ಬೇಲೆ. ಆಯ್ ಎಂಚಿನ ಅಂದೆ, ಆಯ್ ಅರಿ ಕಡಿಮೆ ತೂಕುದೂರು ನಂಗೆ. ಆ, ಕಡಿಮೆ ತೂಕುದುವರ್ನ ನಿನ್ನ ಅಂಚಿ ನಾಲ್ಕೊನವಲ್, ಎನ್ನ ಅಂಚಿ ನಾಲ್ಕೊನವಲ್ ತೂದುಕೊನಬೆ ಮೊಲ್ಲ ಲಾಟ ನಿಜ. ಏನ ಲಾಟಂದ ಈಗ? ಅವು ತೂಕ ಏನ ಲಾಟಂದ ವಿಷಯ? ತೂಕ ತೀರ್ತೆ ತಾನೇ ತಾನೇ ಅಪ್ಪನ ತಾನೇ ಅಪ್ಪನ ಈ ದಾರಿ ಬಾತಿರುವ. ಈ ಪಾತೆರೆ ಪಾತೆರೆ. ಪೋಯ್ ಅರ ಪಕ್ಕ. ದಾದೆ ಇರ್ನ ಇದು ಏಪದನೆಲ್ಲ ಮೂಲ ಮತ್ತೆ ಮಾತಾಡಲ್ಲ ತುಚ್ಚೋನ್ ಬಾರಿ. ಮಾತಾಡಲಿಲ್ಲ ಇಂಜಿನ ಎಂಗ್ಲ ಇಲ್ಲ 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 ಬೇಲೆ ಉಂಟು ಐತು ಹೊರ್ತಾ. ಬೇಲೆ ಎಂಕೊಂಡ್ರೆ ನನ್ನ ಗಂಜಿ. ಮನಸ್ ಮನಪನ್ನೆ ಮಾತೆಲ್ಲ ಕಾಪುನತೆ. ಅಲ್ಲ ಏನ ಪುನಃ ಬತ್ತಲವ. ಕೀ ಕೊರ್ಲಿರು. ಅಂಜಿ ಮಲ್ಲ ಕೋರ್ಟ್ ಜಡ್ಜಿ ಬತ್ತಿಲ್ಲ. ನೇ ಮನಿ ಪರಿಚಯ ನಂಗೆ ಕಾಡಿ. ಮಣಿಪಚ್ಚಿ ಮಣಿಪ ಆಗ ಕೇನೋಡು ಸಮ ಆಗ ನೀರು ನಿನ್ ಗೊತ್ತಾವ. ಮೋನೇರು ಪಟ್ಟ ಬತ್ತಜ್ಜಿ ಇಲ್ಲ ಲೆಂಚೊಪ್ಪು. ಆಯ್ ಇಲ್ಲ ಎಂಚಲಿ ಪಡ ನಂಗೆ ತಾನೆ ನಂಗೆ ಕರಿ. ನಿನ್ನ ಎಲ್ಲ ಬರ್ಪು ಜೇತ. ಬತ್ತಂಡ. ಓ ಬಂಡಾರ ಪೋಂಡು ನನಸುರು ನೇಮ. ಅಮ್ಮ, ಓ ಕಂಪ್ಯೂಟರ್ ಕಣೆ ಹಾಪಿದಾಯ್. ಆ ಭಾರಿ ಸೆಕೆ ಉಂಡಪ್ಪ. ಸ್ಟೋರ್ ಪೋತು ಮೇಕರ್. ತಿಕ್ಕಾಲ ತಿಕ್ಕಾಲ. ಬಚ್ಚಾಲಿ ಐರಿ ಬಚ್ಚಾಲಿ ಕಂಪ್ಯೂಟರ್ ಕಣ್ಣೆ ದಿನ ಅಡೆ ದಯ ಕಣಪ್ಪ ಅವಳು ದಿನ ಅವಳು ಆಪುಜ ನಮ್ಮ. ಓ ಬಟ್ಲಾರ್ ಪಕ್ಕ ಕೊಣ ಮರೆ ತಾವು. ಆತಗತ್ ಸಾಕಾತು ಚೇತು. ಈ ಎನ್ನಾರ್ದು ಪಕ್ಕ ಬತ್ತಿನಲ್ಲ ಈ ಪೀಸರ್ ಪಾತೇರ್ ಚೋರ ಬಕ್ಕ. ಇರ್ಲಕ್ಕೊಂದು ಕಾಂಡ ಲಕ್ಕೊಂದು ಮೂಲೆ ಬತ್ ಕುಲ್ದ. ಅಂದೆ ಅನ್ಕೊಳ್ದೆ. ಏರ್ ಬನ್ನಿ ಯಾರ್ ರಡ್ಡು ಸರ್ತಿ ಬರ್ತದೆ, ಮೂಜಿನ ಸರ್ತಿ ಬಂದ ನಿಕ್ಲಿತ್ತನೆ ಬತ್ತನೆ. ಯಾನ್ ಐಕು ದುಂಬೆ ಬೈದೆ, ಯಾನ್ ದುಂಬೆ ಫಸ್ಟಿಗೆ ಬೈದೆ ಅವು ಆಪುಜಿ. ಮನಿ ಪಚ್ಚ ಮನಿ ಪಚ್ಚ. ಓಹೋ, ಆಗೊಂದು ಚಾವನ ಚಾ. ಅಣ್ಣ ಮೇರೆ ಅಣ್ಣ ಕ್ಯಾರೇಜ್ ಬೇತಕ್ಲೆ ಸ್ಟೋರ್ ಪೋಡು, ಈ ಮಾರ್ಲೆ ಸ್ಟೋರ್ ಕೊರ್ರೆ ಬಲ್ಲಿ. ಓ. ಏತ್ಪ ಬತ್ತನಲ್ಲ ಐನಾ. ಒಂದು ದಾದೆ? ಆ ಪ್ರಾಯದಾಗಲೇನು ಸುರು ಸುರು ಕಡಬಿಡು. ಪ್ರಾಯದಾಕುಲು ಪ್ರಾಯದಾರು ಅಲೆ ಒಲೆ ಅಮ್ಮ ಇರು ಎದುರು ಬಲ್ಲಿರು. ಆಲ್ಬೋಡ್ ಅಲ್ಲೇ ಪ್ರಾಯ ಹಾಂಡಿ ಎತ್ತಿ ಅಲ್ಲಿ ಟೈಮ್ ಅಲ್ತೀನಿ ಟಂಚ ಉಲ್ಲ ಕುಂತಲೇಕ ಆಲ್ಬೋಡ್ ಅಲ್ಲಂಜಿ ಬೋಡ್ ಯಾನ್ ಹಾಲು ಮಾರಿ ಪೋಡುಂದೆ ಗಾತಿ ಐದು ಪಕ್ಕ ಯಾಂಪ ಸುದ್ದಿ ವರ್ಷ ಹಾಲು ಬಗ್ಲು. ಅವು ಟೈ ಬಾರ್ದು ನನ್ನ ಯಾಲ ಬೇಡಲೆ ನಲ್ಲ ಮಿತ್ತು ತೋರ್ದಿದ್ದೀರಿ. ಅಲ್ಲ, ಅಮ್ಮ. ಚೂರು ಕಪ್ ಮಾಡ್ತೀನಿ ಎಲ್ಲ ನಿಮ್ಮ ಮದಿಮೆ ಉಂಟು ಅಂಚ ಚೂರು ಕಪ್ ಮಾಡ್ತೀನಿ. ಕೇಂಡೆನಾ ಕೇಂದ್ರ ಪ್ರಶ್ನೆ ಮಾತ್ರ ಉತ್ತರ ಕೊರ್ಲೆ. ಕೇಂಡೆನ ಯಾನ್ ಇರ್ನ ಮದ್ಮೆ ಆತಂಡ ಕಂಡನೆ ಹೋಲಿರು ಜೋಕುಲೇತು. ನಿನ್ನ ಯಾನ್ ಕೇಂಡೆನ? ಆತನ ಕೇಂಡೇರ ಅತ್ತೆ. ಉದಾರ? ಕುದ್ದಾರು. ಶಶಿಕಲಾ. ಆ. ಉದರ್. ಆ. ಇಲ್ಲ, ಸರ್ವರ್ ಅಂತ ಡೌನ್ ಉಂಡು ಬೊಕ್ಕವಲೆ. ಓಲುಂಡು? ಸರ್ವರ್ ಡೌನ್ ಉಂಡು. ಅಂಚ ಬಂದದೈತೆಯ? ಅದು ಯಾನಿತ್ತೆ ಪಂಡೆತ ಸರ್ವರ್ ಇಜ್ಜಿಂದ ಪನ್ಪೆರಿ. ಇಜ್ಜಿದ್ ಬಂದ ಡೌನ್ ಉಂದಾ? ಡೌನ್ ಡೌನ್ ಇಜ್ಜಿ. ಐದು ತುಳುಟು ಬಂದಿರ ನನಗೆ ಈಗ. ಪನ್ಲೇಡ ತುಳುಟು ಪಂಡ್ರೆಗ್. ನಿಕ್ ಏತ್ ಸರಿ ಪನ್ಪಿನಿ ಬೇ ಕಾಂಡೆ ವರ್ಮ ಗಂಟೆ ಬರ್ರ ಆಪುಜ ನಿಕ್ ಅಕಲ್ನ ಬಾಯಿ ಹಿಡ್ದು ಯಾನ್ ಕೇ ನೋಡು ಮುಲ್ಪ. ಸೇ ನೇ ಸರ್ವ ಡೌನ್ ಉಂಡಿಗೆ ಚೂರು ಬರಟು ಉಂಟು ಬಕಲೆ. ಬರಟು ಉಂಟು. ಸರ್ವರ್ ಡೌನ್ ಉಂಡು ತುಳುಟು ಬಂತು ಆಲ್ ಬಂಡ ಆಲ್ ಆಲ್ಡಕ್ಕೆ ಎಂತ తెలియనుడా. ಈ server down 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 ಈಗ ನಾನು ಅನ್ಬಿಡಿಂದಿ ಎಂಕಲ್ಪ ಎಲ್ಲಿಗೆ ಗಂಜಿ ಕರಿಜ್ಜಿ ಇನ್ನು ಇತ್ತಿನ ಪಾರ್ದು ಬತ್ತ ಅವಳ ಮಡ್ಡಿ ಅದು ಬೈತದ ಓನ ಅಲ್ಲಿ ಏಪದ ಮುಗಿಯರಿಜ್ಜಿ ಮಗ್ಲೇನ down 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 ಉಂಡು. ಓ. ಇದು ಆಯ್ತ ಉಂಟನ ಪೋಡ ಏನಲ್ಪ ಗಂಜಿ ಬೈತದ ಮಡ್ಡಿ ಅಂದು. ಪೋಡಾಂಡ ಉಂತುಲೆ ಇಜ್ಜಿಂಡ ಪೋಲೆ. ಆ. ನಿನ್ನ ಕಂಡ ನನ್ನ ಮರ್ದಿಗೆ ಅಪಾಯಿಂಟ್ಮೆಂಟ್ ಉಂಡು ಬಂತಾತ ಈ ಪೋ ಯಾವ ಅಲ್ಲ ಯಾವ ಸರ್ವರ್ ಸರಿ ಆತಜಿ, ಸರಿ ಆತಜಿ. ರೀಜ್ಯಕ್ಕ ಇಂಕೋನ. ಅರಿ ಅರಡೊಪ್ಪು ಕಂಡನಡ ಓ. ಫೋನ್ ಮಲ್ಪೆ, ಫೋನ್ ಮಲ್ಪೆ. ಕುಲ್ಲೆ ಕುಲ್ಲೆ ಪೋಲೆ ಒಂತೆ ಚಾಪರ್ದು ಬಲೆ ಪೋಲೆ. ದೊಡ್ಡ ಇರ್ಪೋಲಿ, ದೊಡ್ಡ ದೊಡ್ಡ ಗೋಧಿಯಾ. ಒಂದು ಈರ್ನ ಕೊಣತೇರಿ ಕೋಡೆ ಬೈಯಾಡ್ ಕೊಣತೇರಿ. ಪೋಲೆ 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 ಒಕ್ಕಡೆ ವಾರ ಕೊಣತದ್ದು ಕೂಡ ಬರ್ಪಿನಿ ನಿಕುಲ್. ಹಾ, ಏತ್ ಸರಿ ಬರ್ಪಿನಿ ನಿಕುಲು ಹೊರ ಕೊಣತೀನಿ. ಯಾವ್ಜಾ ಕೊರಿಯರ್ ಡಾವು ಕೊಣತೇರು. ಬಿಜಾಪುರ ಅಕ್ಕಿ ಅಕ್ಕಿ ಕೊಂಡೋಗ್ತೀರಾ? ಇರು ಕೋಡೆ ಬೈಯಾಡ್ ಕೊಣತು ಜರ. ಇಲ್ಲಿ ಕೊಡ್ತಾರಲ್ಲ. ಇರ್ನ ಬಿರೆಲ್ ದೀತಾರ ಮುಲ್ಪ. ಏತ್ ಸಲಿ ಕೊನ ಪರ್ಗ ಆಮ ನಿಕುಲು ಎದುರು ಬಲ್ಲೆ, ಒಂಚೂರು ಎದುರು ಬಲ್ಲೆ. ಇಂದಾ ಓ ಯಾನ್ ಪಂಡೆ ನಂಬೆ, ಓ ಯಾನ್ ಪಂಡೆನ ಎದುರು ಬರ್ರೆ. ನಿಕ್ ಭಾರಿ ಅಧಿಕ ಪ್ರಸಂಗ ಈ ಪುಂಜೋಲ ಎದುರು ಭಾರಿ ಇರುವಪ್ಪನ ಈ. ಅತ್ತಿ ನೆಕ್ಸ್ಟ್ ಜನ ಲೆಪುನದೆ. ಯಾನ್ ಪನ್ಯ ಬೇಲೆ ಮಾತ್ರ ಮಲ್ಪು. ಹಾ, ಹಾ. ಜಾಸ್ತಿ ಬಾನ್ರಿಜ್ಜಿ. ಆನ್. ಸರ್ವರ್ ಡೌನ್ ಎಂಕದಾನಿ ನಿಕುಲು ಗೌರ್ಮೆಂಟ್ ಕೇನ್ಲೆ ಎಂಕದ ಕೇನು ಒಂಜಿ ಫ್ಯಾನ್ ಬಾಡ್ಲೆ. ಸೇ ಈ ಪೊಂಜೋನಕ್ಲ ಬಾಯ್ದಕ್ಕೆ ಏನು ನತ್ತು ಮಾರೆ. ಸಾರಿ ಒತ್ತುಲೆ. ಹಾ ಏರ್ ಇರುವೆರ ಪುನ ಇಲ್ಲಾಡ. ಇರು ಪಾಪಾರ ಬೈ. ಏರ್ ಅವು ನಡುಟಿಯರ್ ಮಾತೇರು. ಇಜ್ಜಿ ಸಾವು ಬಾತಿ. ಲೇ ಹಾ ಓಕೆ 15 ಕಿಲೋ ಗುರು. 15 ಕಿಲೋ. ಹಾ ಕೊರ್ಪೇರು ಅವ್ರು ಕೊರ್ಪೇರು. ಬಲ್ಲ ಮಲ್ಪ ಬಲ್ಲಿ. ಕಾಸು ಅವ್ಲು ಕೊರ್ಲೆ. ಹಾ. ಕಾಸು. ಬನ್ನಿ ಅಮ್ಮ, ಬನ್ನಿ ಬನ್ನಿ, ಬೆರಳಾಕಿ. ಬೆರಳಾಕಿ ಇಂಜಿನಿ ಬೆರಳಚ್ಚು. ಕುಚಲಕ್ಕಿಯಾ? ಬೆರಳಚ್ಚು ತಮ್ಮು. ಕುಚಲಕ್ಕಿಯ ಎಷ್ಟು ಜನ ಇದ್ದಾರೆ? ಹೇಗೆ ಕೊಂಡೋಗ್ತೀರಮ್ಮ 60 ಕಿಲೋ? 60 ಕಿಲೋ ಅಕ್ಕಿ ಹೇಗೆ ಕೊಂಡೋಗ್ತೀರಿ ನೀವು? ಇವತ್ತು 30 ಕೊಂಡೋಗಿ, ಮತ್ತೆ ಬರುವ ತಿಂಗಳು ಇನ್ನೂ 30 ಕೊಂಡೋಗಿ. ಹಾ ಓಕೆ ಓಕೆ, ಅಲ್ಲಿ ಕೊಡಿ, ಹಣ ಕೊಡಿ. ಹೋಗಣ. ಪ್ರಾಯದಾಗ್ಲೇನ್ ಫಸ್ಟ್ ಇತ್ತಿ ನೀರು ತುಂಬ್ಕೊಲಿ. ಬಲೆ ಬಲೆ ಪ್ರಾಯದಕ್ಕುಲ್ ಬಲೆ. ಇರ್ ಕರಿನ ತಿಂಗಳು. ಕರಿನ ತಿಂಗಳು ಬನ್ನಾಗ ಐಟಮ್ ಇಜ್ಜಿ, ಐಟಮ್ ಇಜ್ಜಿ ಬೈ ಇಜ್ಜಿ ಬರ್ಪ ಇಜ್ಜಿ ಬನ್ಪಾರ್ ನಿಕ್ಲ ಯಾಪ ಐಟಮ್ ಬರ್ರೇನ ದೇವರೇ ಗೊತ್ತಿ. ಹೋಯ್ ಸರ್ತಿ ಬೊಲಂತಾರಿ ಇಜ್ಜಿ ಇಜ್ಜಿ ಕಾಲೆ ಅನುಪ್ಪು ದಾರಿ ಕೊಡ್ತಾರೆ ಉರ್ಪಿಲ್ ಪಕ್ಕಡೆ ದಿನ ಕಾತು ಕಾತು. ಮಂಡೆ ತಾಗುಂಡು ಒಂಚೂರು ಇಂಚು ಬಲ್ಲೆ ಮಂಡೆ. ಮಂಡೆ ತಾಗನೆ ಎನ್ನ ಮಂಡೆ ಗತ್ತ ಇರೇ ತಾಲ ಮಂಡೆ ಹೆಚ್ಚೆ ಇರ್ನ ಮಂಡೆ ತುಂಬೆ ಸಮಾಜ ಇರ ಎಂಕಿನ ನಾಡಿನ ಒರಿಜಿನಲ್ ಪಕ್ಕಡೆ. ಹಾ ಬಿರಲ್ ಕೊರ್ಲೆ. ಏರೆಗಿ? ಬಿರಿಲ್ ಬಿರಿಲ್ ಪಾಡ್ಲೆ ಮುಲು ತಂಬು ತಂಬು. ಗೊತ್ತಾಂಡ್. ನಿಕಲೇಕ್. ಬೇಗ ತಮ್ಮು ತಮ್ಮು ಬಂಡದ ಮುರಾಣಿ ಅನ್ ತೂತಾನ್ ಆ ಪೊಂಜೋನ ಕೈನು ಹೊರ ಚಂದೊಲ್ಲಾರ ತಮ್ಮು ತಮ್ಮು ಸಾಧಾರಣ ಇರ್ನ ಬೇರೆ ಅವ್ವೆ ಅದೇ ಮುಲ್ಕುಲೊಂದು ತಮ್ಮು ಪಾಡ್ಲಿ ತಮ್ಮು ಪಾಡ್ಲಿ ಈ ರಾತ್ರಿ ಬರ್ತಾನೆ ಒಂದಮ್ ಸಿಗರೇಟ್ ಹೋಯ್ತು ಆಪು ಅದೇ ಅತಿ. ಕುಲ್ಲೆ ಅಂತೆ ಸರ್ವರ್ ಡೌನ್ ಉಂಡು. ಓ. ಸರ್ವರ್ ಡೌನ್ ಉಂಡು. ಸರ್ವರ್ ಅತ್ ನೇನ್ ದೆತ್ತು ನಡು ಮಾರ್ಗೋ ಹಾಕಲೆಗೆ ತಮ್ಮು ಅಪ್ಪ ಬರ್ಪುನ್ ಸರ್ವರ್ ಎಂಚಿ ಕರ್ಮೆ ಅತಿ ಆ ರೀತಿ ಎಂತೂ ನೂಲು ಹಾಕುವ. ಎನ್ನಡ ಉಲ್ಟಾ ಮಾತಿರ್ನ ಹಿಂಗ್ ಗೊತ್ತುಜ ದಾದ ಮಲ್ಪೊಡು ಮಣದು. ನಿಕುಲು ತ್ಯಾಗ್ ಪಾತೆರ್ ಹೋಗುನು ಇತ್ತ ಪಾತೆರ್ ನೀರು ನೀರು ಯಾರು ತಿಕ್ದು ನೀರು ಪೋದಾತು. ಛೇ. ಪಾತಿರ್ದಿಡ ಅರಿತಿಕ್ಕು ಅಪ್ಪ ಸರ್ವರ್ ಇತ್ತು ಈ ಪಾತಿರ್ ನೆಟ್ಟಿದ್ದ ಸರ್ವರ್ ಇತ್ತು. ಪಾತೇರ್ಜಿಂದ. ಸರ್ವರ್ ಇತ್ತು. ಅಂದ. ಎಂಕಂಡಲ ಅರಿತಿಕ್ಕುದು ಯಾನಂಡಲ ದುಂಪೋತು. ಅಪ್ಪ ಇತ್ತೇರ್ದು ಒಕ್ಕ ಮಣಿ ಪೂಜೆ ತೂಕ. ಇರು ಉಂದು ಇರು ಉಂತಲೆ ಉಂತಲೆ ಇರ್ನ ಸರ್ವರ್ ಡೌನ್ ಉಂಡಲ್ಲ. ಸರ್ವರ್ ಡೌನ್. ಯಾನಿ ವಾ ಸೋನುಡು ಬೈದೆ ಅಂದ ಟೈಮ್. ಪಾತಿರ್ ನೆಟ್ಟೆ ಆಯ್ತು. ಈ ಕಾಡು ಕೊರಿಯಾರ. ಕೊರಿಯನ್ ಕಾರ್ಡ್ ಇರಂಚಿನ. ಹಾ. ಇನ್ನು ಶುರು ಮಲ್ತದಾರ. ಬಿರಲ್ ಹಾಕಲೆ. ಬೆರಲ್ ಹಾಕುನಕ್ಕೆ ದೀಪಿ. ಓ ಮೊಲೆ ಸಪ್ರದಲ್ಲೇಗೆ ಸರ್ವರ್ ಸರಿ ಉಂಡಾ ಎಂಕ್ಲೆ ಮಾತ್ರ ಅತೆ ಸರ್ವರ್ ಸರಿ ಇದ್ದ ಲೇ ಓ. ಹಾ 35 ಕಿಲೋ 45. ನಲ್ವತ್ತೈನ. ಮೂರು ಜನತ. ಐದು ಜನ ಉಂಡತೆ. ಅವು ರಡ್ಡು ಪೋದು ಕೊಣತೇರ್ ಕೊಣತೇರ್. ಏನ್ ಕೊಣತೀರಿ? ಅವು ಕೊಣತೇರ್, ಅವು ಪಾತೆರ್ ರೆಜಿ ಪಾತೆರ್ ರೆಜಿ. ಎರ ನಿನ್ನ ಕುಟುಂಬದ ಕೊನದು. ಹಾ, ಪೋಲೆ ಪೋಲೆ ಪೋಲೆ. ಅಣ್ಣ, ಪೋಲೆ. ಬೈಕಿ ಬೈ. ಹಾ 45. ರೆಗ್ ತಿಕ್ಕು ಜಾರಿ ಪಾತೇರ್ ವರ. ಈಯರ ಫಯರ ನಿಕ್ಕದಾಗ ಅವು ಮತ ಮೊಲೊಂದು ಜಕ್ಕೆ ಬಾತ ರೆಡಿ ಆಗಿ ತಾವು. ಗೋಣಿ ಉಂಡಮ್ಮ. ಯಾನ್ ಗೋಣಿ ಕನ ಇದಿಜಿ ಗೋಣಿ ಉಂಡ ಎರಡ. ಆಯ್ ಸವಾಸ್ ಬಕಡಿ ನೀರಿಗೆ ಜಾರಿ ಎಂಚ ಗುರ್ಪಿನಿ. ಅತ್ತಿ ಇಲ್ಲಡಿ ಇತ್ತಿಜಿ ಇರ್ ಪೊಯ್ಸಲಿ ಕೊಡ್ತಾರತೆ ಅವು ಇಜ್ಜವು ಇಲ್ಲ. ಇಜ್ಜಿ. ಎಲ್ಲಿ ತಿಂತುಂಡು? ದೇವರ ಎಲಿ ಇರೇನು ಉಡ್ನಾವಲಿ ಮಾರೆ. ಎಲ್ಲಿ ತಿಂತು ಜತೆ? ಗೋಣಿನ ಎಲಿ. ಎಲಿ ತಿಂಡ? ಛೇ ಇರಗಿತ ಒಯ್ಟು ಗೊರ್ಪಿನಿ ಮಾರೆ. ಒಯ್ಟು ಒಯ್ಟು ಕೊರ್ಪಿನ ತೀರ್ ಗೋಣಿಡ್ ಕೊರ್ಲೆ. ಗೋಣಿಡ್ ಅಂದು ಗೋಣಿ ತಿಕ್ಕೊಡತ್ತ ಕೊರ್ರೆ. ದನಿಡ ಬನೋಚಿ. ಛೇ ಗೋಣಿಲೆ ಜಮ್ಮ. ಅವಳು ಉಂಡತ್ತೆ ದಾದೆ ಕುರೆ ಕಟ್ಟನು. ಇದು ಏತ್ ಬನ್ನಿಯಾರು? ಅರು ದನ್ನೀರ್ನ ಮುಪ್ಪ ಅಂತೀನಿ. ಹಾ ಹಾ. ಇರಂಜಿ ನಲ್ಪ ಪಾಡ್ಲೇವೆ. ನಲ್ಪ? ನಲ್ಪ. ಕಾಂಡ ಅಜಿಪ ಬಾರ್ದು ಮೂಲು ಬಾರಿ ಕೊರ್ರೆ ಕೂಡ ನಲ್ಪ ಬಾರ್ಡದ. ಇದು ಅಜ್ಪ. ಅಜಿಪ. ಇರು ಕಾಂಡೆ ಕಾಂಡೆನೆ ಪಾಡುವರ? ಇಜ್ಜಪ್ಪ, ನಾನು ಆರಡ ಬೋತ್ ಪಂಡ್ರೆ ಬೋಚಿ ನಾನು. ಇರುಡ. ದನಿಟ. ದನಿಟ ಪನ್ಪುಜಿ ಅಂತ ದನಿಟ ಪನ್ಪ ಇರೆನ್ ಕೈವ ಪಾಡ್ಲೆ. ಓ. ಯಾನ್ ದನಿಟ ಪನ್ಪ ಇರು ಕಾಂಡೆ ಕಾಂಡೆ ಅಜ್ಪ ಪಾಡ್ದಾರಿಂದ ಇರ ಐವ ಪಾಡ್ಲೆ. ದನಿಟ ಪನ್ಪಾರು. ಪನ್ಪೇನ್. ಐನ ಕೊಂಡರು ಕೊಂಡರು ಮರಲ್ ಬಾತೇರ ಅಲ್ಲಿ ಮೂರು ಬರ್ತದೆ ಬೆಚ್ಚ ಬಿಡಿ. ಇರು ಬೆಚ್ಚ. ಅಂಡು ಕೊಂಡೆ. ಬೆಚ್ಚ ಓಲಾಪಿನಿ ಬೆಚ್ಚ ಓಲಾಪಿನಿ. ಬೆಚ್ಚ ಓಲಾಪುನಿ ಎಂಚ ದೋಜೋ. ನೇ ಓಯ್, ಅರಿ ಟೆಂತು ನೂಲು ಹಾಕುವಾರು ಮುಲ್ತುರ್ದು ಅರಿ ಬೇತಂಗಡಿ ಬೋದು ತೂಕುಂಡ ಇಟ್ಟು ಬರ್ತಿ ಜತೆ ಪಿರ ನರಮನೆಗೆ ಉನಿಯರ್ ಆವಂದಿನ ಅರಿ ಕೊರ್ಪ ಜರ ಕೊರ್ಪ ಜರ. ಏ ಯಾನ್ ಎಂಚಿನ ಮಲ್ಪುನಿಯೇ ಅವು ಅವಲ್ಕೇನ್ಲೆ ಅವಲ್ಕೇನ್ಲೆ ಅಕುಲು ಎಂಚಿನ ಕೊರ್ಪೇರ ಅವನ್ ಯಾನ್ ಇಲ್ಲಾರ್ದು ಗಣಪೇನಾ? ಇಲ್ಲಾರ್ದು ಕಣ ಆಯ್ತು ಇಡ್ದು ಕಾಟೆ ಆಯ್ತದು ಈ ಅರಿನೇ ಉನಿಯರ್ ಆಪುಜಿ ಬೊಕ ಇಲ್ಲದ ಅರಿ ಉಣ್ಯೋಲ್ಯ ನಿಖಲ್ನ ಯಪ್ಪ ಹೆಕ್ ನರಕದ ಮತ. ಮಾತಿರ್ನಾಗ ಅವಂತೆ ಜಾಗ್ರತೆ. ಇತ್ತಿನೇನು ಪಾತೇರು ಎಂಕ್ಲೆ ಪಾತ್ರ ರೈಟ್ಸ್ ಉಂಡು. ಎಂಚಿನ ರೈಟ್ಸ್ ಉಂಡು? ಎಂಕ್ಲೆ ರೇಷನ್ ಕಾರ್ಡ್ ಉಂಡು. ರೇಷನ್ ಬೈದಿನ ಅತ್ತೆ. ನಿಕಲ್ ರೇಷನ್ ಕಾರ್ಡ್ ಇತ್ತಿನ ಪೂರ ಲೋಕ ನಿಕಲ್ನ ಕೈಟ್ ಉಂಡು ಮಾಡದತ್ತು ಕೊರ್ರೆ. B P L ದಾಖಲೆ ಪೂರ ಕೊರ್ಪಾರೆ ಎಂಕ್ಲೆ A P L ದಾಖಲೆ ತಾನ ಬಣ್ಣಗ ಸನ್ನಿ ಮೀರು ನಿಕ್ಲೆ. ಏರ್ ಬಣ್ಣಿ ಅವು? ಹಾ? ಏರ್ ಬಣ್ಣಿ. ಇತ್ತಿನ A P L ದಾಖಲೆ ನಿಕ್ಲ ದಾದುಂಡು ದಾದುಂಡು ದಾದುಂಡಿ. ಈತನೆತ್ತ 10 ಕಿಲೋ ಕೊರೊಂದಿತ್ತೇರು. ಹಾ. ಇತ್ತೆ 15 ಕಿಲೋ ಕೊರ್ಪುಜಾರ. ಓ 5 ಕಿಲೋ ಬಾರಿ ಮಲ್ಲ ಹೌದು ಆಲೆ ಜಾಮೆ ಹಿಡ್ದು ಹೋಯ್ತು ತಿಮ್ಮೆ ಕೊರ್ಪುಣೆ ಆತೆ. ಬರ್ಪಿ ಸರಿ ಗೌರ್ಮೆಂಟ್ ಚೇಂಜ್ ಆಂಡ 25 ಕಿಲೋ. ಏರು ಕೊರ್ರೆ? ಹಾ ಕೊರ್ಪೇರು. ನಾನು ಎಂಕಲೆ ಎನ್ನುದೇ ಕುಲ್ಲೋಡಾವು ಅರ ಮನ್ಪ ಕುಲ್ಲೇ ಪಕ್ಕಡೆಗ್ಗಿನ ತಾವು మన ಚಟ್ಟ నేను ಹೋಯ್ ತక్కుವ ಐತೆ ತಾವು ಇತ್ತೆ ತೂಲೆ ಅಣ್ಣ ನಾನು ಬಿರೇಲೆ ಹಿಂಗೆ ಬಂದವಡ ಅಲ್ಲಿ. ಅಂಚೆನೆ ಉಪ್ಪಾಡು. ರಾವಡಪ್ಪ ಸ್ವಾಮಿ. ಅಂಚೆನೆ ಉಪ್ಪಾಡು ಅಂಚೆನೆ ಉಪ್ಪಾಡು. ಅಂಚನೆ ಉಪ್ಪಾಡ ಹಿಂಗೆ ದೋಸೆ ಮೈತಿದ್ದೀನ. ಒಂಜಿ ಮಿನಿಟ್ ಸರಿ ಅಂಡತಿ ಇತ್ತೆ ಸರಿ ಅಂಡ್. ಈರ ಬೇರೆ ಮುಟ್ಟಾರ ಬಲ್ಲಿ ನರಕ ಮತ ಇಂಚ ಅಭ್ಯಾಸ ಇಂಚ ಇಂಚ ಎಂಚಿನವು ನರಕ ಎನ್ನ ಕಂಡಂತ ಮತ್ತೆ ಕೈ ಮುಟ್. ಅಣ್ಣ ಸರ್ವೇರ್ ಸರಿ ಅಂಡಿ. ಸರ್ವರ್ ಸರಿ ಅಂಡ್ ಇರ್ ಲೈನ್ ಉಂತುಲೆ ಅಲ್ಪ ಲೈನ್ ಉಂತುಲೆ ಕಲ್ಗೆ ಕೊರ ಬತ್ತ ಸರ್ವರ್ ಸರಿ ಅಂಡ ಎಂಕ್ ಒಂಜಿ ಒಂಜೆ ಒಂಜೆ ಕೈ ರಡ್ಡೆ ಕೈ ಉಪ್ಪುನ ಮೂಲು. ಎಡ್ಡೆ ಆತನಿ. ದಾನೆ ಯಾನ್ ಆತೆ ಏಕೆನ್ನಿ? ಆತೆ ಕೇನ್ನಿ ಮಂಡ, ಸುರುತ ಆವಡ್, ಮೂಲು ಉಲ್ಲೆರತೆ, ಲೈನ್ ಇಡಿ. ಬತ್ತು ಕೈ ಪಡಿಯೆ. ಯಾನ್ ಇತ್ತರ ಬತ್ತು ಪೋಯ್ನಿ. ಇಂಚಿನ ತೂಪ ಮಾರೆ ದನಿಕ್. ಬತ್ತು ಬೋದೆ ಬೆಚ್ಚಡುಲೆ ಪೆರಪ ಪಾತೆ. ನೇ ಒಂಜವೆ ಈರಲ್ವ ಮನ್ಪದ ಉಂತುಲಿ ಕೊರ್ಪೇರಾರು. ಮತ್ತೆ ಇಂಚಿನ ನಮ್ಮೆ, ಓ. ಬತ್ತು ಕೈ ಉಂಡ ಪದಾಡ್ ಕೈ ಉಂಡ. ದನಿಕ್ ನೆರೊಂದುಲ್ಲ ರೀ ತೂವೊಂದುಲ್ಲತ್ತ ಮಾರೆ. ಏನ್ ನೀರ್ನದೆ ದನಿ ಅಲ್ಲಿ ಒಂದುಲಿ ಬರಿಟ್ ಕೊರ್ಪೇರು ಲೆಪ್ಪೇರು ಇತ್ತೆ ಒಂಜಿ ಜನ ಇತ್ತೆ ಎದುರಿಜ್ಜ. ಇನ್ನಂಡೆ ಏಯ್. ಇರ್ನೈತೆ ನಾಲ್ ಜನತೆ ಎಂಚಿನ ಕುಚಲಕ್ಕಿಯ? ಐಟ್ ಓ ಉಂಡ ಇನ್ನು ಕೊರ್ಲಿ ರೇ ಕುಚಿಲಕ್ಯ ಹಿಂಗೆ ನಾನು ಅಂಗಡಿ ವೈದಿನ ಅನ್ ಅತಿ ಈರ್ ಪನ್ಪರತ ಮುಲ್ಪ ಮುಟ್ಟ ಮತ ಕೆಲವು ಇಲ್ಲು ಮತ ಖಾಲಿ ಉಂಡತ್ತ ಅಕ್ಲ ಬಿದೈರು ಡೌಲು ಮೂಲು ಮತ ಉಲ್ಲೇರದು ಬೊಂಬೈಡ್ ಮತ ಅಕ್ಲ ಅರಿನು ಮತ ಓಡಿ ಹೋಗ್ ಮಯಕಾಪುನ. ಓಡೆ ಓಪನ್ ಮಂಡ ಓಡೆ. ಮಾರುವಾರ ಸುದ್ದಿ ಉಂಡು ಎಂಕ್ಲೆ. ಓ ಓ ಓ ಓ ಓ ಓ ಓ ಓ ಓ ಒಂದು ಮಾರ್ಬಿರಿ. ನಿನ್ನೆ ಕೇಂಡೆನಾ? ಏರು, ಅಂದಯ್ಯ, ಏರು, ಏರು. ನಾತ. ಸಪೋರ್ಟ್ ಎನ್ನ ನಿನ್ನ ಸಪೋರ್ಟ್ ಬರ್ಚಿ ನಿನ್ನ ಸಪೋರ್ಟ್ ಇತ್ತನೆ ಒಲ್ಲ ಪುತ್ತೂರು ತೋಚ್ಪಾವು ಎಂಡ ಬರ್ಚಿ ಹಾ ಪೋ ಲಕ್ಕೆ ಕಜಾವು. ಅತ್ ಎಂಚಿನ ಪನ್ನಿ ಎಂಚಿನ ಪನ್ನಿ ಯಾನ ಮಾರುವ? ಹಾ ಮಾರುವಾರ ಸುದ್ದಿ. ಏನನ್ನ ಆತು ಒಂಜಿ ಏನನ್ನ ಹಲ್ಕು ಮಲ್ಪು ನನಗೆ. ಆತ ಮಲ್ತಿನಿ ಎಟ್ಟೆ ಇತ್ತೆ ಕುಡೊಂಜಿ ಜಾಗದೆ ತೊಂದಿ ನಾವು ಎಂಕ್ಲೆ ಗೊತ್ತುಂಡು. ಏರು ಈ ಪನ್ನಿ? ಅವಂತಜಿ. ಲಕ್ಕೆ ಮುಜಿಗಾತ ಈ ಪಂದಿ ಜನ ಮುರಾಣಿ ಅಲ್ಪ ಜವನೇರ್ ನೊಟ್ಟಿ ಕುಲ್ಲೊಂದು ನಿಂಗೊಂದು ಆ ಬಿಯರ್ ಬರ್ಪಿ ಮುಜಿಗಾತೆ. ನಮರ್ದಿ ಏತ ಪಾತೆರ ಉಂಟು ಬೋರ ಅರಿದೆದ್ದುಂದು ಪೋ. ಕೊರಚ ನಿನ್ನ ಅಮ್ಮೆ. ಸೇಲಾತರಂದು ಆಡಿ ಜಗಳ ಅಂತಿದ್ರೆ ಗೊತ್ತೇರಾ ಎಂಕಲೆ ಬರ್ತಾಡು ಇದೇಗದೆದ್ದು ಪೋತುಕ ಈ ಪೋ ನಿನ್ನ ಕೊರ್ದಾತ್ರತ. ಓ ದೇವರೇ, ಈ ಪುಂಜೋಲಿಗೆ ದಾಯಕ್ ಮುಲ್ಪ ಕಡಪುಡುವ ಈ ಓ ಆಯ್, ಇಂದಾ. ಬಾ. ಎಂಜಿನ? ಖಾಲಿ 30 ಕಿಲೋ. 30 ಕಿಲೋ? ಹಾ 30 ಕಿಲೋ ಯಾವ ಅವ ಇಂಚೆ ಪೋಯ್ಸರ್ತಿದ ವಾರಿ ಐಟಮ್ ಬೈ. ಅವು ಎಲ್ಲೆ ಬಲೆ ಎಲ್ಲೆ ಬಲೆ ಎಲ್ಲೆ ಬಲೆ ಸ್ಟಾಕ್ ಇಜ್ಜಿ ಸ್ಟಾಕ್ ಇಜ್ಜಿ. ಎಂಕ ಕರೆಕ್ಟ್ ಎಂಕ್ಲ ಇಲ್ಲ ದಾರಿ ಇನ್ನಿ ಕೊನೋಡು ದಯಪಂಡ ವರ ರಿಕ್ಷೋಡ್ ಬೋದು ಕುಡಾರ ರಿಕ್ಷೋಡ್ ಬರ್ರೆ ಎಂಕ್ಲೆ ಅಂಚ ಖರ್ಚುಂಡು ಬಕ ಹೊರ ಆ ತಾರೆ ಮುಟ್ಟ ಪೋಪುಂಡು ರಿಕ್ಷೋಗೆ ಏತ್ ಕೊರಡು 120 ರೂಪಾಯಿ ಕೊರಡು. ಇತ್ತೆ ಇತ್ತೊಲೆ ಸುಮಾರು ಜನ ಉಲ್ಲೇರು ಅಲ್ಪ ಲೈನ್ ಉಡುಲ್ಲೇರು ಎಂಕ್ ಪೂರ ಜನ ಕಾರಿ ಕೊರೋಡು ಇನ್ನಿ ಒಂತೆ ಬೈದಿನ ಕಮ್ಮಿ ಉಂಡು. ಹ? ಕಮ್ಮಿ ಉಂಡು. ಯಾಪಲ್ ಐನೇ ಪನ್ಪರತ್ತೆ ಕಮ್ಮಿಂಡು ಕಮ್ಮಿಂಡು ಅಪ್ಪ ಸ್ಟೋರ್ ಎಂಕ್ಲೆಗ್ ಕಾಡ್ದೆ ಕರ್ಮೊಗ ಎಂಕ್ಲ ಅಂಗಡಿ ದೆತ್ತೊಂಜನ ಹೆಚ್ಚ ರೇಟ್ ಅನ್ಲ ದೆತ್ತೊಂಜನೆ. ಅಂಗಡಿ ದೆತ್ತೊನ್ಲೆ ಪೋಲೆ ಏರ್ ಬಡ್ಚಿ ಬಂಡಿ ನಿಗಲೆ. ಎಂಜಿನ ಎಂಜಿನ ದೆತ್ತೊನ್ಲೆ? ಬೊಕ ಮೂಲೆ- ration card. ಯಾನ್ ಯಾನ್ ಬಂತೇನ ಮೂಲೆ ಬತ್ತಿಗೆ ತೊನ್ಲೆ ಬಣ್ಣದು ಮೂಲು ಬಡವೇರಕ್. ಬೊಕ ಎಂಕ್ಲ ಶ್ರೀಮಂತೇರಂದೇರಿ ಪನ್ಪುಜಿ. ತೂನಾಗ ಏರ್ಲ ಪನ್ವೇರ ಬಡವೇರ್ ಬಣ್ಣದು. ಬೊಕ ಏರಿ. ಓ. ಒಂಜಿ ಸೀರೆ ದಾದಯ ಕೊಡ್ತಾನ ಇನ್ನ ಪೋ ಪೋ, ಪಯ್ಯ ಪೋ ಪೋ ಹಾಲು ಹೊರ್ಗೆ ತುಂಬ ಬೊಕ ನಾತ. ಅಲೆ. ಇಂದ ಹೋಯ್ತು ಬಾಡೆ ಮರಲೆ ಲಡಾಯಿ ಮಲ್ತಾಡ ಯಾನ್ ಪೊಲೀಸ್ ಲೆಪ್ಪಡವು, ಲಡಾಯಿ ಮಲ್ತಾಡ ಯಾನ್ ಪೊಲೀಸ್ ಲೆಪ್ಪಡವು. ಪೊಲೀಸ್ ಲೆಪ್ಪುನೆ ಅತ್ತು, ಪೊಲೀಸ್ ಕಂತನೆ ಎಂಕ್ಲೇ ದಾಲ ಆಪುಜಿ. ಮುರಲ್ ತೂತಾರೆ ಇದು ಅಲ್ಪ ಅಲ್ಪ ಸೊಸೈಟಿ ದಾನ್ಲೆ ತಗೋತಿನ. ಏನ ಆಯ್ 15 ಕಿಲೋ ಅರಿ ಬಣ್ಣದ 13 ಕಿಲೋ ತೂಕದ ಕೊಡ್ತೆಗೆ. ఆయన police police station పోదు ಕಂಪ್ಲೇಂಟ್ ಕೊಡ್ದು ఆయన ಕೊಡುತ್ತಿರುತ್ತೆ. ಇತ್ತ ఆయన ಸ್ಟೋರ್ ಬಂದು ಅವು ಗೊತ್ತುಂಡ. ಯಾನ್ ಅರ್ಧ ಕಿಲೋ ಹೆಚ್ಚು ಕೊರ್ಪೆ ಮುಲ್ಪ ಕಮ್ಮಿ ರೇಗ್ಲ ಯಪ್ಪ ಕೊರ್ಪುಜಿ. ಇರ್ಲಕ್ಕಂದ್ರೆ ನರಮಣಿ ತಿಕ್ಕಂದು ಪಕ್ಕಡಿಜಿನ. ನೇ ಓ ಓ ಮೇರೆ ಬಲೆ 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 ಬಲೆ. ನಿನ್ನ ನಸಿ ಬೆಡ್ ಉಂಡು ಅಲ್ಲಿ. ಒಂಚೂರು ಉಂತುಲಿ ಇರ್ ಚೂರು ಉಂತುಲಿ ಮೇರೆ ಒಂಜಿ ಕಡಪಡ್ವೆ ಕೊರ್ಲೆ ಕೊರ್ಲೆ. ಓಡಂಚಿ ಮಾರಿ ಪೋ. ಕೊರ್ಲೆ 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 ಕೊರ್ಲೆ. ಅಲ್ಲೇ ಬಾರಿ ಖುಷಿ ಆತು. ಆವಪ್ಪ ಪೋ ಪೋ ಪೋ. ನಿನ್ನ ನಾ ದೇವರು ಬೇಗ ಕೊನೆ ನಿನ್ನು ಆಯ್ತು. 30 ಕಿಲೋ ಕೊರು. ನೆಟ್ ಒಂಜಿ ಐಂದಿಲ್ಲ. ಏತನ್ನ? 30. 30. ಅಲ್ಲೇ ದುಂಬು 10 ಕಿಲೋ ಇತ್ತಿಂಡು, 5 ಕಿಲೋ ಕಾಸು ಬರೋಂದಿತ್ತಿಂಡು ಅಂದ. ಇತ್ತೆ 15 ಕಿಲೋ, ರಡ್ಡು ಜನಕ್ಕೆ 30 ಕಿಲೋ. ಕ್ಲಾಪಿದಿಲ್ಲದಾಗ್ಲ ಒಂಜಿ ಕಿಂಟ ಒಂಜಿ ಗೋಣಿ ಕೊಣತ್ತೀರು. ಒಂಜಿ ಗೋಣಿ ಕೊಣರೆ ಅಕಲ್ನ ಇಲ್ಲ. 12 ಜನ ಉಳ್ಳೇರು. ಎಷ್ಟ್ ಜನ? 12 ಜನ. ಛೇ, ಎನ್ನೆಲ್ಲ ಅಲ್ದಾಯ್ತು ಅನ್ಬಿಡೈತೆ. ನೀ ಏತ್ ಜನ ಉಳ್ಳೇರು? ಎಂಕ್ಲೆಲ್ಪ 4 ಜನ. 4 ಜನ ಬೊಕದಾನಿ ರೇಷನ್ ಕಾರ್ಡ್ ಇರುವೆರ್ ನಾನೆ ಪುದಾರು, ಬಾಕಿ ದಕುಲು ಇಂಜಿನ ಬಾಡಿಗೆ ಬದುಕುಲ್ದೇರಾ? ಅಕ್ಲು ಬೇತೆ ರೇಷನ್ ಕಾರ್ಡ್ ಮನ್ಪದಿ. ಆ ಮಲ್ಪಾಡು ಅವ್ಲು ಪೋದ್ಕೇನ್ಲೆ. ಆ ಅಣ್ಣ. ಅಕ್ಕೆ ಬಕ. ಇಂದು ಅರಿ. ಓ. ಇಂದು ಅರಿ. ಓ ಅರಿ. ಆತ ಅರಿ ಎಂಕ್ ಬೋರ್ಡ್ ಉಂದು. ಅರಿ ಬೋರ್ಡ್ ಉಂದಾ? ಇದೆ ಎಂಕೊಂಜಿ ಎಂಕ್ಲೆ ನಾಯಿಗೆ ಜೆಪ್ಪೆರೆ, ಎಂಕ್ಲೆ ನಾಯಿದ ಗೋಣಿ ಪರಿದು ನಂಚೆ ಇನಿ ಒಂಜಿ ಗೋಣಿ ಕೊರ್ತು ಅರ್ ನಾವು ಎಂಕ್ ಅರಿಗೊಂಡೆ ಇರತ್ತು ಬೊಕ ನಾಯಿಗೆ ಜೆಪ್ಪೆರತ್ತು. ಅದೇ. ಹಾ. ನಿಕ್ಲೆ ಜೆಪ್ಪರೆ ಬೊಡ್ಚಾ? ಎಂಕ್ಲೆಗ್ ಎಂಚಿನ ಮಾರ್ರೆ, ನಾಯಿಗೆ ಎಂಕ್ಲೆಗ್ ಜೆಪ್ಪರೆ. ಉಂಡಿತ್ತು ಸದ್ಯ ಉಂಡು ಬರ್ಪಿ ತಿಂಗಳು ಬೋಂಡಕ್ಕೆ ಏನ್ ಬೇನೆ. ಇದು ಇರ ಅರಿಗೊಂಡ್ರೆ ಗೋಣಿ ಕಂದಾರ? ಇಜ್ಜ ಇಕ್ಕೆ ಪನ್ನೆ ಒಂಜಿ ಗೋಣಿ ಎಂತ ಅದು ಇರೆಗ್ ನಾಯಿಗೆ ಗೋಣಿ ಬೋಡುಂದು ಗೊತ್ತುಂಡು, ಇರೆಗೆ ಗೋಣಿ ಬೋಡುಂದು ಇರೆ ಗೊತ್ತು ಜದೆ. ಎಂಕ್ಲೆ ಗೋಣಿ ಬೋಡ್ಚ. ನಾನು ಅಲ್ಪ ಮಾತಾಡ. ಅಣ್ಣ, ಎನ್ನ ಅರಿ ನನ್ನ ಪುಂಡ ತೇರೆ. ಏತ್? ಎಂಕ್ ಅಲ್ಲ ಬಂತನೆ. ಚೀಟಿ ಕೊಡ್ತೀರಾ ಅಮ್ಮ? ಇಂದು ಎಂಕ್ ಅಜ್ಪಾಯಿ. ಅಜಿಪ? ಹಾ. 30 ಬನ್ಲಗಿತ್ತುಂಡು. ಸೌಂಬ್ಯ ಗೊತ್ತಾಂಡ ಮಾರಿ ಅಂದ ಅವು ಲೆಕ್ಕ ತತ್ತನಿ. ಲೆಕ್ಕ ಇರೆಗೆ ತಪ್ಪು, ಎಂಕ್ ತತ್ತನ ಮೂಲು ಎಂಕ್ ಪಾಡಿರುವಕ್ಕ. ಪಾಡ್ಲೆ ಪಾಡ್ಲೆ, ಸರಿ ಪಾಡ್ಲೆ. ಎದ್ದೆ ಗೋಣಿ ಎತ್ತಿಗೆ ಜಂಡು, ಗೋಣಿ ಎತ್ತಿಗೆ ಜಂಡು. ಗೋಣಿ ಐವದವು. ಅತ್ತೆ ಗೋಣಿ ತೂಕ ಎತ್ತಿಗೆ ಜುಂಡು ಸುರುಕು. ಗೋಣಿ ತೂಕ ತಿಂದು ದೊರಿಪ್ಲೆ ದೊರಿಪ್ಲೆ ದೊರಿಪ್ಲೆ, ಗೋಣಿ ತೂಕ್ಲೆ ಸುರುಕು. ದೊರಿಪ್ಲೆ ಬಕ ಈರೆ ಪಾಡೊಂದು ಪೋಲೆ. ಸೈಲೆ ஒரு ಪಾಡ್ಲೆ, ಹೆಂಗ್ ಪೊರ್ತಾನ ಪಾಡ್ಲೆ. ಓ, ಬಂಗೆ ತುಂಡು ಪಾಡ್ಲೆ ಏರು ಗೊತ್ತು. ಪಾಡ್ಲೆ ಪಾಡ್ಲೆ. ಆವ್, ಆವ್. ಅಂಡ್ ಒಂಜಿ 20 ರೂಪಾಯಿ ಕೊರ್ಲದಕ್ಕೆ. ಅದೇ ಅರಿ ಧರ್ಮಗತಿ, ಅರಿ ಧರ್ಮಗತ ಸಿದ್ದರಾಮಯ್ಯರ್ನ. ಅರಿ ಧರ್ಮಗೆ ಅಂಡ ಇರುವ ಎಂಕಿ. ದೈ. ಅವು ಎಂಕ್ ಪಂಡ ಇಲ್ಲಡೆ ಬೋಡ್ರೆ ಕಾಸಿಜ್ಜಿತ್ತೆ. ಆ, ಆ, ಗೊತ್ತಾಂಡ್ ಗೊತ್ತಾಂಡ್. ಅಂಚ. ಅವ, ಚೂರು ದಂಗಾರ ಇರುವ ಕಡಿಮೆ ಆಯ್ತು ನಾವು. ನಾನು ಅಲ್ಪ ಬೋದು ಪನ್ಪುನ ಆಗ್ತದೆ ದಂಗಾಯರಂದು. ಬೊಕ ಇರು ಕಾಸ್ತ ಈಗ ಎಣ್ಣೆ. ಇರು ಉಂಡಾಯ್ತೆ. ಎಂಕ್ಲ ಎಂಕ್ಲ ಬತ್ತಿನೇ ಬಂಗ್ ಹೊಡಿತೆ ಪೋಯರ್ ರಿಕ್ಷಾದ ಸಾಲ ಮಂತ್. ಅದ ಬೋಲೆ ಇಂದೆ ಇರ್ರೆ ಇರುವಾಗೆ ಒಂಜಿ. ಹೊರ ರಿಕ್ಷಾ ಮುಟ್ಟ ದೀಪರ, ಹೊರ ರಿಕ್ಷಾ ಮುಟ್ಟ ಅವನದ್ದು ದೀಪರ. ನಿಕುಲು ಅರಿ ಮಾತ ಕೊಂಡ್ರೆ ಬಣ್ಣ ಇಲ್ಲದ ಅಂಜು ಕಡ ಬಿಡೋಡು. ಇಜ್ಜನೆ ನಾನು 20 ರೂಪಾಯಿಗೆ ಎಣ್ಣೆ ಪನ್ಪೆ, ಒಂದೇ ರಿಕ್ಷಾ ಕೊಂಡಿದ್ದು ದೀ ಓಡ ನೀನು. ಇಜ್ಜನೆ ಎಣ್ಣೆ 20 ರೂಪಾಯಿ ಮನೆ ಕೊಟ್ಟಿ ಪನ್ಪೆ. ದೀಪಾನಿ. ಪನ್ಪೆನಿ. ಓಯ್. ಇದು ವೇಸ್ಟ್ ನಿಜವಾದ ನೆನೆಗಿರ ಭಂಡಾರ ಕಲಿ ಕಲಿಗೆ ಅಂಚೆಂಚು ಹೋಗುನಿ. ಈಗ ಒಂಜೆ ಕಡೆ ಉಂತಾರೆ ಪೂಜೆ. ಕೊರಚ ಬಕ್ಕಲ್ಪ ಅರಿ. ಕೊರ್ಪುನಿ. ಇಂಜಿನ ಬಂಡರ್ I P L, I P L. I P L ಅತಿ B P L. ಹಾ, B P L ಉಂಡತ ಇರ್ಡ ಉಂಡತ? ಎಂಕ್ಲೆ A P L. A P L ಇತ್ತೆ ಬಂದ್ ಮಲ್ದಿರ್. A P L ಇತ್ತೆ ಅರಿಲಜ್ಜಿ ಕರ್ಮಲಜ್ಜಿ. ಹಾ, ಬಂದ್ ಮಲ್ದೇರ್, ಬಂದ್ ಮಲ್ದೇರ್ ತುಲೆ. ಆರ್ನ A P L ಇತ್ತು ಇತ್ತೆ ತುಲೆ ಆರು ಆರು ಇತ್ತೆ ಮುಲ್ಗೆ ತೊನು ಜೇರು ಮುಲ್ ಅಂಗಡಿ ಇಡಿಗೆ ತೊನು. ಅರಿ ಕೊನ ಪೂಜಾರಿ, ಕೊನ ಪೂಜಾರ. ಹಾ ಅಲೆ ಈ ರೀತಿ ಏತ ಜನ ಅರಿ ತುಂಬುವಿರ ಅನ್ನ. ಏ ಅಂಚ ಆಪುಜಿ, ಆರ್ ಅವಳು ಮಂತಿನ ಮಾತ್ರ ಆಪಿನವಳು ಅರಿ ಕೊರ್ಲೆ. ಕಂಟ್ರೋಲ್. ಸಾವು ಬಗಲಿ ಏನೋ ದೇವರು. ಸಿಸ್ಟಮ್ ಮಂತಿನ ಮಾತ್ರ ಆಪಿನಿ. ಎಂಕಲ ಲೀಲಾ ಕಕ್ಲ ಒಂಜಿ ಕರ್ಬುದ ಜ್ಯೂಸ್ ಕಣ ಪೋ, ಬೇಗ ಬೇಗ ಉಪ್ಪಡ್. ಈರ್ನ ಒಂಜಿ ಎಂಚಿನ ಇದಾನಿ. ಹೊರೆ. ಆರ್ ಕಲೀಫ ಕೊಂಡ್ರೆ can. ಅವು ಉಪ್ಪಡ್ ಒಂಜಿ ಎಡ್ಡೆ ಕೋಲ್ಡ್ ರಡ್ಡ್ ಕರ್ಬುದ ಜ್ಯೂಸ್ ಪತ್ತಮಲ್ಲ, ಹೊಲ ಹೊಲ. ರಡ್ಡದೆ. ಪಂತೆರ. ನೇ ಓಯ್, ಎಂಕ್ ಜ್ಯೂಸ್ ಬಚ್ಚಿ ಇರು ಜ್ಯೂಸ್ ಕೊರ್ದು ಏನನ್ನ ಯೂಸ್ ಮಲ್ಪಣ ಬಚ್ಚಿ ಅವ ಏನ್ ಪನ್ಪೇನ್ ಇರ್ನ ವಿಷಯ ಪೂರ ಗೊತ್ತುಂಡು ಎಂಕ್. ಇರು ಏನನ್ ಪುಕ್ಲಾಯ್ಸ್ ಬೊರ್ಚಿದಲ್ಲ ಗೊತ್ತಾಂಡ. ಇಂಜಿನ್. ಈರಿಟ ಏನ್ ಕೇಂಡೆ ನಾ ಜ್ಯೂಸ್ ಬೋರ್ಡು ಅತರ ಬಾಜೆಲ ಆಪುಣ ಎಂಕ್ ತರೆ ತಿರುಗ್ದು ಬೂರುವೆ ನೀರು ಕೊರ್ಲಿ ಅಂತಲ್ಲ ಪಂಡೆನ ಇಜ್ಜತ್ತ. ಈ ಆನ್ ಕಾರ್ಡ್ ಬೈದಿನಿ ಅರಿಕ್ ಈರ್ ಅರಿ ಕೊರ್ದು ಕಡ್ಪುಂಡೆ ಅವು ನಿಕ್ಲ ಮಾತ ಎಂಕ್ಲೆ ಗೊತ್ತುಜಿಂದ ಎಂಕ್ಲೆ ಪೂರ ಗೊತ್ತುಂಡು. ಸುರೂತ ಇರ್ನ ಕಂಪ್ಲೇಂಟ್ ಎಂಜಿನ ಗೊತ್ತುಂಡೆ. ಈರ್ ಕಾಂಡೆ ಬೋರ್ಡು ರೇತ್ ಬಾರ್ದಿ ಒರ್ಮ ಅಂಟೆ ಬರ್ಪಾರಂದು ಒರ್ಂಬರೆ ಬುಡ್ದು ಪತ್ತಾದು ಪತ್ತೊಂಜಿ ಆಂಡಲ ನಿಕ್ಲ ಸ್ಟೋರ್ಗೆ ಬರ್ಪುಜಾರು ಅತೆ. ನಿಕ್ಲೆ ಕಾತ್ ಕಾತ್ ಎಂಕ್ಲು ತೈಯೋಡು ಪಾಪ ದಾಖಲೆ ಎಂಕ್ಲೆ ಪಾಪ ದಾಖಲೆ ಗತೆ ಒಂಜಿ ರೇಷನ್ ಕಾರ್ಡ್ ಮಲ್ದಿನ್ ಅವನ್ ಐಡ್ದು ಬಕ್ಕ ಒಂಜಿ ಅರಿ ಬತ್ತಂಡ ಐನು ಬರ್ಕತ್ತಡು ಕೊರ್ಪುಜಾರು. ಅವಲ 15 ತಾರೀಕು ಅಂಡ ಮುಗಿಂಡು ಮುಗಿಂಡು ಬನ್ಪಾರು. ಬಕ್ಕ 25 ತಾರೀಕದ ಬಕ್ಕ ಬತ್ತಂಡ ಈ ಸರ್ತಿ ತಪ್ಪೋಂಡು ಈ ಸರ್ತಿ ದಾರಿ ನನ್ನ ಅಜ್ಜಿ ಅವು ಬತ್ತು ಪೋದ ಅಂಡಂದು ಬನ್ಪುಜಾರ. ಇಂಚಿನ ಮಾತ ಡೋಂಗಿ ಮಲ್ಪುವಾರ್. ಆಂಡಲ ಎಂಕ್ಲು ಮನಿ ಇಪ್ಪಂದಕುಲ್ಲು ದಾಯಕಿಂದ ಗೆಂಡ ಎಂಕ್ಲು ಪಾಪ ದಕ್ಕಲತ್ತ ಪಾಪ ದಕ್ಕಲಿಗೆ ಒಂಜಿ ಸರಕಾರ ಮಲ್ದಿನತ ಸೊಸೈಟಿದ ಒಂಜಿ ಸ್ಟೋರ್ ಬಂಡದ ಮಲ್ದಿನತ ಇತ್ತೆ ಎಂಕ್ಲ ಮನಿ ಇಪ್ಪಂದಕುಂಡ ಏರಿ ಇತ್ತೆತ್ತೆ ಏರ್ಲ ರೇಟ್ ಹೆಚ್ಚಾಂಡಲ ಬಗ್ಗುಲ್ನ ಒಂಜಿ ನರಮಾಣಿಜ್ಜಿ ಪಿರಾಡು ದಾಪ ಒಂಜಿ ದುಂಬಾಂಡ ಒಂಜಿ ಪಾತೆರು ಅಂತೀರು ಒಂಜೆ ಒಂಜಿ ರೇಟ್ ಜಾಸ್ತಿ ಅಂಡ ಒಂಜಿ ಪಾತೆರು ಏರು ಅವು 10 ರೂಪಾಯಿ ಹೆಚ್ಚಾತನಿಗೆ ಇತ್ತೆ ಒರಿ ಮಗನ ಬಾಯಿಟ್ 10 ರೂಪಾಯಿ ಹೆಚ್ಚಾತು 100 ರೂಪಾಯಿ ಹೆಚ್ಚಾನ್ಲ ಬಗ್ಗುಲ್ನ ಜನ ಇಜ್ಜಿ ಅಂಡ ಎಂಕ್ಲ ಅಂಚಿನಕ್ಲೆ ಪುಟ್ಟು ತಿನ್ಲಜ್ಜಿ ಎಂಕ್ಲೆಗ್ ಎದುರು ಎದುರು ಆವಡು ದಾತ ಇತ್ತನಲ್ಲ ಬಕ ಪಾತೆರೆ ಪುಡ್ಸೋತಿಜ್ಜಿ ನಿಕ್ಲ ಮುಲ್ಪ ಬತ್ತದ ರೇಷನ್ ಕಾರ್ಡ್ ಕೊರಿಪೆಟ್ಟಿಗೆ ಇಂಚ ಓದ್ತಾರೆ ಸ್ವಲ್ಪ ಸರ್ವರ್ ಆವಿಜಿ ಸರ್ವರ್ ಇಜ್ಜಿ ಸರ್ವರ್ ಸರ್ ಇಜ್ಜಿ ಸರ್ವರ್ ಇಜ್ಜಿ ಸರ್ವರ್ ಬೈಜ್ಜಿ ಬನ್ಪಾರ್ ಅಂದಾತೆ ನಾನು ಪನ್ನೆರಡು ತಪ್ಪುದಲ್ಲ ಇಜ್ಜತ. ಅವು ಇರೆಗೆ ಏರ ತಪ್ಪು ಮಾಹಿತಿ ಕೊಡ್ತೀರ. ತಪ್ಪತ್ತೆ ಎಂಕ್ ಅನುಭವ ಆತನು ತಪ್ಪು ಮಾಹಿತಿ ಬನ್ನು ಬೇತಕ್ಲು ಪನ್ನೇನು ಗೇರು ನಾಲ ಯಾನತ್ತೆ ಯಾನ್ ಮಾತಿರ್ಲಕ್ಕ ಪುಂಜೋ ಆತು ಯಾನ್ ಪುಂಜೋಯ್ ಬೇತೆ ಇರೆ ಗೊತ್ತುಂಡತೆ. ಯಾನ್ ಒಂಜಿ ನಾನೊಂಜಿ 20 ಕಿಲೋ ಜಾಸ್ತಿ ಪಾಡುವೆ. ಬೊಟ್ಪತ್ತಿ ಎಂಕ್ ದಾಲ ಬೊರ್ಚಿ ಎಂಕ್ಲೆ ದಾಗಿಂದಿಗೆ ನಿಕ್ಲೆಗೆ ದಾದ ಮಲ್ಪೊಡು ಎಂಕ್ಲೆಲ್ಲ ಗೊತ್ತುನು ಯಾಪಲ ಪಾಪದಕ್ಲೆ ಬಂಜಿಗೆ ಹಾಕೋಚಿ ಅವು ಎಡ್ಡೆತ್ತು ದಾಯ ಪಂಡ ಸರಕಾರ ಅಂದ್ ಬಂಡಿ ಬೆಟ್ಟಿಗೆ ನಮ್ಮ ದೇವೇರು ಅಂದತೆ ಸರಕಾರ ವಾ ಸರಕಾರ ಬಾಡು ಪಾಪದಕ್ಲೆ ಮತ ಒಂಜಿ ಪೊರ್ಲುಡು ತೂಪುನ ಒಂಜಿ ಸರಕಾರ ಅಪಗ ಅಕ್ಕಲು ಕೊರ್ಪುನೇನು ನಿಕ್ಲೆ ಎಂಕ್ಲೆ ಕೊರ್ಪು ಜಾರಂದಾಂಡ ನೆಕ್ ಅರ್ಥ ಉಂಡಿ ಎಕಡೆ ಮತ್ತ ಪುಂಜೋಳು ಸುಮಾರು ಇತ್ತೆ ಮನಿ ಇಪ್ಪಂದ ಕುಲ್ದಿನ್ ಇಜಿನ ಎಕಡೆ ಪಂತುವೆ. ಪೋಯರ? ಆ? ಪೋಯರ? ಅಗಲ್ ಪೋಯರ ಯಾರಿ ಮತ ಕೊರ್ನೆತ. ಕೇಂಜರ ತಕುಲು? ಏರು? ಈರು ಮಾತೇರ್ನೆ. ಕೇನೋಡು ಇತ್ತಲ್ಲ ಇದನ್ನ ನಾನು ಎಕಡೆ ಪನ್ಪುಜ ಪುಂಜೋಲೆ. ಜ್ಯೂಸ್ ಬರ್ದು ಬಲ್ಲೆ, ಜ್ಯೂಸ್ ಬರ್ದು ಬಲ್ಲೆ. ಎಂಕ್ ದಾಲ ಬೊಡ್ಚಿ ಇಂದೆ ಇರೆ ಗನಗ ತೆಜ್ಜಿ ಇರಿ ತಾರಿ ಕೊರ್ಪರ ಇಜ್ಜ ಒಂಜಿ ಬೊಕಂಜಿನ ಅಂದಿಕೆಂಡ ಯಾನು ಸ್ಟೋರು ನಿಖಲ್ನ ಸ್ಟೋರ್ದು ಕಾರ್ಡ್ ದೆಪ್ಪಾದು ಜಪ್ಪಿನ ಮುಗ್ಗರು ಸ್ಟೋರ್ಗು. ಇಜ್ಜಿ ಯಾನ್ ಅರಿಲ್ಲ ಕೊರ್ಪೆ ಬೋಡಂಡ ಇರೆಗೆ ಕಲಿಲ್ಲ ಯಾನ್ ಪತ್ತೊಂಬ ಬರ್ಪೆ. ಕಲಿ ಬರ್ತೆ ಹೆಕ್ಕೆ ಕಲಿಗನೆ ಈರು ಈರು ಕನೋಡೊಂದಿಜ್ಜಿ ಎನ್ನ ಕಂಡನಿ ಉಲ್ಲೆ ದಿನೇಸಿ ಉಲ್ಲೇರು. ದಿನೇಶೇನ ಏರು? ಹತ್ತವರ ದಿನೇಸಿ. ಅವು ಕಣ್ಣನೇನ ಇರ್ನ? ಇರೋದ ಅರಿ ಕೊರ್ಪರ ಇರೋದ ಎನ್ನ ಕಂಡನಿ. ಒಂಜಿ ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ನನ್ನ ಸರ್ವರ್ ಡೌನ್. ಐಂದೆ ತಕ್ಕಲೆ ಪಕ್ಕಡಿದೆ. ಓಲತ್ತೇರು. ಅಲ್ಲೇ ಬರ್ತೀನಿ. ಸೈ. ಅಕ್ಕ. ಮನೆ ಬರಲ್ಲ ನಾನು. ಅಕ್ಕ ಅಕ್ಕ ಬತ್ತೇರಿಗೆ ಬತ್ತೇರಿಗೆ. ನಿನ್ನ ವಾಪಸ್ ಎಲ್ಲ ಬರ್ತಿ ಭಯ ಆಯ್ತು. ಇತ್ತ ಪಾತ್ರೆ ನೀರು ನೀರು ಯಾರು ಸಿಗದು ನೀರು ಹೋದಾತು. ಒಂದು ಪಾತಿರ್ದು ಜಿಡ ಅರಿ ತಿಕ್ಕುದು ಅಪ್ಪ ಸರ್ವರ್ ಇತ್ತು. ಈ ಪಾತಿರ್ ನೆಟ್ಟಿದ್ದ ಸರ್ವರ್ ಇತ್ತು. ಪಾತೇರ್ಜಿಂದ. ಸರ್ವರ್ ಇತ್ತು. ಅಂದ. ಎಂಕಂಡಲ ಅರಿ ತಿಕ್ಕುದು ಯಾನಂಡಲ ದುಂಪೋತು. ಅಪ್ಪ ಇತ್ತೇರ್ದು ಅಕ್ಕ ಮನಿ ಪೂಜೆ ತೂಕ ಸರ್ವರ್ ಬರ್ಪುಣ ಇರಿಜ್ಜಂದ್ರೆ ಏತ್ ಜನ ಅರಿ ತುಂಬಿರ ಅಲ್ಲ. ಏ ಅಂಚ ಆಪುಜಿ ಆರ್ ಅವಳು ಮಂತಿನ ಮಾತ್ರ ಆಪಿನವಳು ಅರಿಗೊರ್ರೆ. ಕಂಟ್ರೋಲ್. ಸಾವು ಬಗ್ಲಿ ಏನೋ ದೇವರು. ಸಿಸ್ಟಮ್ ಮಂತಿನ ಮಾತ್ರ ಆಪಿನಿ. ಅವು ಎಡ್ಡೆತ್ತು ಪಾಪದಾಗ ಬಂಜಿಗೆ ಹಾಕಣ ಬರ್ಕತ್ ಆಪುಜಿ ಅವು ಒಂಜಿ ಯಾನ್ ಮೂಲು ಮೂಜಿಗ ಮರ್ಗದಲ್ಪ ನೆಲ ಹಾಕ್ ಹಾಕದ್ ಪನ್ಪ್ಯಾನ್ ಏ ಹಳಾದ ಮಣ್ಣು ತಿಂದು ಬೋಡೆ ಏ ಕಾಸು ಮನ್ಪನ್ ಸಾದಿ ಬೋಯನೆ ಏ ಫಾರ್ಚುನರ್ ಕಾರ್ ಬೋನ್ ಸಾದಿ ಬೋಯನೆ. Be like Bola.